ಕೂಲೆ ಫ್ರೆಂಡ್ಸ್ ಎಂಕ್ಲೊಂಜಿ ಯಾನ್ಲ ಎನ್ನ ಮಗೆಲ ಶಾರ್ಟ್ಸ್ ಮನ್ಪರಂದು ನೆಟ್ಟೆ ಒಂಜಿ ಪಾರ್ಕ್ ಉಂಡು ಎಂಕ್ಲ ಇಲ್ಲದ ಕೈತಲ್ಲಿ ಅಡೆ ಬೈದಿನಿ ಒಂಜಿ ಎಂಕುಲು ಇಡೆಗೆ ಬೈದ DC ಆಫೀಸ್ದಲ್ಲಿ ಕೊಲ್ಲೆರೆ ಎನ್ನ ಬ್ಯಾಂಗ್ಳೂರ್ದಮ್ಮ ಅಂತ ನೆಟ್ಟೆ ಬತ್ತ ರೀಚ್ ಆತ ಮನ್ಪುರ ತೂದು ಬ್ಯಾಂಗ್ಳೂರ್ದ ಅಮ್ಮನ್ಪುರ ಬಾರಿ ಖುಷಿ ಉಂಡು ಅದಾದ ಗೊತ್ತಾನೆ ನಾನು ದುಬೈದ ಒಂಜಿ ಕ್ಲಾರಿಫಿಕೇಶನ್ ಪನ್ಪೆ ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನೇನ ಬ್ಯಾಂಗ್ಳೂರ್ದ ಅಮ್ಮ ಬೈದಿರು ಅಂಚಾರೇನು ಒಂಜಿ ತೂಯರ ರಪ ರೆಡಿ ಆದು ಪಿದಾಡ್ದೇನು ಅಂಚಿನ ಒಂಜಿ ಸೋನುಲ್ನಲ್ಲೇ ತುಂಬ್ಕೊಂದುಲ್ಲೆ ಬೊಕ್ಕ ಯಾನ್ ದುಬೈಗೆ ಹೋಗುದಿಲ್ಲ ಪನ್ಪಿನ ಒಂಜಿ ವೀಡಿಯೋ ಪಾಡ್ದಿತ್ತ ಐಕೊಂಜಿ ರಿಯಾಕ್ಷನ್ ಇತ್ತನರ್ನ ಅರ್ದಾದ ಪನ್ಪೇರು ಪಣ್ಣದ ಇನ್ನಿತ ವೀಡಿಯೋಡು ಉಪ್ಪು ಆರು ಪಾತೆರಲ್ಲೇ ಅವು ಕ್ಯಾಮರಾ ತುಗು ಹತ್ತು ಪಾತೆರಂದ ಕುಲ್ಲೆರ್ಲೇ ಅವು ಅಂತಿಂತು ಚೂರು ಅರ್ನ ಒಂಜಿ ಕ್ಲಿಪ್ಪಿಂಗ್ಸ್ ತುಪ್ಪವೆ ಸೊ ಯಾನು ಆಲ್ರೆಡಿ ರೆಡಿ ಆತನು ಬಲಿಪೊಯ್ ಎನ್ನೊಂಜಿ ಸೋನೊಂಜಿ ತುಲೆಗೆ ಬಾರಿ ಹ್ಯಾಂಡ್ಸಮ್ ಹೀರೋ ಬೆಗ 20 ತಾರೀಕು ಕಾಲೇಜ್ ಸ್ಟಾರ್ಟ್ ಆದಮೆ ಓರಪ್ಪದ ಬೋರ್ದಾಲೆಜ್ಜತ ಬೋರ್ದಾಲೆಜ್ಜಿಗೆ ಬೇಕ ದಾದ ಗೊತ್ತಲ್ಲ ಎಂಜಿನ ಮೇ ಇಲ್ಲಡ ಕುಲ್ದು ಎಂಕ ಮಾತ್ರ ಇಲ್ಲ ತೂದು ಬೆಕ್ಕಸದೈತು ದಯಪಂಡು ಇಡೀ ದಿನ ಲ್ಯಾಪ್ಟಾಪ್ ಗೊಬ್ಬೋದಿತ್ತೆ ನಾನು ಅಂತೆ ಒಂದು ಅವು ಅಂಚ ನಾನು ಬಿಗ್ ಬಜಾರ್ ಡ್ರೆಸ್ ಇದ್ದಿಲ್ಲ ಮುಂದಿನ ಇದೆ ತೊಂದರೆ ಅಲ್ಪ ಸೀನ್ ಆದಿತ್ತು ಅವ್ರಿಗೆ ನಾನು ಬಕ್ಕ ಪನ್ಪೆ ಮಸರ ಗಾಡಿದ ಕೀ ಬತ್ತಂದತ್ತ ಎನ್ನೊಂಜಿ ಕೋಡಂಜಿ ಬಿಗ್ ಬಜಾರ್ ಡ್ರೆಸ್ ಪುನಗ ಉಲ್ಲ ಇಡೊಂಜಿ ರೂಮ್ ಉಡೊಂಜಿ ಇನ್ಸಿಡೆಂಟ್ ಆದಿತ್ತು ಅವಿ ನಾನು ನಿಕ್ಲೆ ಬಕ್ಕ ಪನ್ಪೆ ನಿಕ್ಲೆಗ್ಲ ತೆಲ್ಪೇರ ಬರು ದೊಂಗುಡಿತೆ ಕೈ ಪುರ ಕಾರಂಚು ನಾನು ಆಂಡ್ ಎಂಕುಲು ಇಡೆಗೆ ಬೈದ DC ಆಫೀಸ್ದಲ್ಲಿ ಕೊಲ್ಲೆರೆ ಎನ್ನ ಬ್ಯಾಂಗ್ಳೂರ್ದಮ್ಮ ಅಂತ ನೆಟ್ಟೆ ಬತ್ತ ರೀಚ್ ಆತ ಪಾಪ ವೇಟ್ ಮಾಡ್ಕೊಂಡಿರ ದೀಪನಿಗೆ ನಾನು ದುಬೈಗೆ ಹೋಗೋದು ಬಿಡ್ತಾ ಇಲ್ಲ ರೀಸನ್ ದಾದ ಗೊತ್ತಿನ ದುಬೈಗೆ ಪೋಯಾರ ಬುಟ್ಪುಜೇರಿ ನೇರು ದಯಪಂಡ ಮುಲ್ಪೊಂಜಿ ಇಲ್ಲಿ ಸೈಟ್ ಇದೇ ಇದೀರ ಐತ ಕನ್ಸ್ಟ್ರಕ್ಷನ್ ಅವನುಂಡು ಸೊ ಐತ ಇನ್ಚಾರ್ಜ್ ಪೂರ ಎಂಕೆ ಕೊಡ್ತೇರು ಅಂಚದ ಎಂಕ ಪೋಯರ ಬುಡೊಂದಿದ್ದೆ ಬೊಡ್ಚಿಂದ ಬಂಡೇರು ಆರು ಇಷ್ಟೇಷನ್ ಬಂಡೇರು ನನಗೆ ಇಷ್ಟ ಇಲ್ಲ ಅವ್ರು ಹೋಗೋದು ದುಬೈಗೆ ಹೋಪಿನ ಬೊಡ್ಚಿಗೆ ಅಂಚದು ಕ್ಯಾನ್ಸಲ್ ಆಂಡು ದುಬೈ ಪೋಪಿನ ಕ್ಲಿಯರ್ ನಮ್ಮನ ಅಂಚ ಯಾನು ದುಬೈಗೆ ಪೋಪೆ ಅಂದ ಪನ್ನಿ ಬೆಟ್ಟಿಗೆ ಆರು ಬೈದಿರ್ತಿಲ್ಲ ಎಂಟ್ರಿ ಕೊಡ್ತೇವೆ ಗುಡ್ಲಾಗ ಎಂತಾದ್ರೂ ಹೇಳಿಕೊಂಡ ಏನಿಲ್ಲ ಪಾಪ ಹಾಕಿ ಬರ್ತೇನೆ ನಾನೇ ಮಲ್ಲ ಈ ಕರ್ಮದ ಜ್ಯೂಸ್ ಬರ್ರೆ ಬೈದೈತೆ ಮುಖ ರೊಸಾರಿಯೋದಲ್ಲಿ ಫುಲ್ಲ ಸೆಕೆಂಡ್ ರದ್ದು ಮಾಡಿ ಜ್ಯೂಸ್ ಮಾಡಿ ಕೂಲೆ ಫ್ರೆಂಡ್ಸ್ ಎಂಕ್ಲೊಂಜಿ ಯಾನ್ಲ ಎನ್ನ ಮಗೆಲ ಶಾರ್ಟ್ಸ್ ಮನ್ಪರಂದು ನೆಟ್ಟೆ ಒಂಜಿ ಪಾರ್ಕ್ ಉಂಡು ಎಂಕ್ಲ ಇಲ್ಲದ ಕೈತಲ್ಲಿ ಅಡೆ ಬೈದಿನಿ ಒಂಜಿ ಶಾರ್ಟ್ಸ್ ಒಂಜಿ ಕ್ಲಿಪ್ಪಿಂಗ್ ಸ್ಟಾರ್ಟ್ ಮಾಡ್ಕೊಳಗೂ ಗಾಡಿ ಬರ್ಪಿನ್ ಮಾರ್ರೆ ಇವೇ ಬರ್ಪಿನಿ ಸೋನ್ ಮಾಡ್ಬಿನಿ ಮಮ್ಮಿ ಪಿರೋಡೊಂಜಿ ಗಾಡಿ ಬರ್ತನು ಮಮ್ಮಿ ಅಂಚಿಡ್ ಗಾಡಿ ಬರ್ಪುನೊಂದು ಅಂಚ ಅಂತೂ ಇಂತೂ ಒಂಜಿ ರಡ್ಡು ಮಂತೆ ಬಾರಿ ಬಂಗೋಡು ಆ ಮೀಟಿ ಪೂರ ತೂವೊಂದುಲ್ಲೇರು ನಡುಟು ಗಾಡಿಲ ಹೋಗ್ಪಿನಿ ಆಣ ಬಾರಿ ಶೋಕದ ಸೀನರಿ ತುಲೆ ಎಂಕ್ಲ ಪಂಜಿ ಪಾರ್ಕ್ ಉಂಡು ತುಲೆಗೆ ಎನ್ನ ಐಲೈನರ್ ಪೂರ ನೀರ್ ಆತನ್ ಮಾರ್ರೆ ಅಂತಿಂತು ರಡ್ಡೊಂಜಿ ಬಂಗೊಡೆ ಮಂತೇನು ಒಂಜಿ ಸ್ಟಾರ್ಟ್ ಮನ್ಪುನಾಗನೆ ಒಂಜಿ ಗಾಡಿ ಬರ್ಪಿನಿ ಐದಕ್ಕ ಪೋದ ಉಂತುನು ಕೂಡ ಉಂತುನು ಅಂಚ ಅಂತಿಂತ ಆಂಡು ಬಾರಿ ಶೋಕದ ಸೀನರಿ ತುಲೆ ನೆಟೆ ಪಾರ್ಕ್ ಉಂಡು ಎಂಕ್ಲನ್ಪ ಅಂಚ ಆಂಡು ಒಂಜಿ ರಡ್ಡು ಡಾನ್ಸ್ ಒಂಜಿ ಬಾರಿ ಬಂಗೋಡು ಮಂತೆ ನಾನು ಒಂಜಿ ಇಲ್ಲಡೆ ಪೋಪಿನಿ ಶೆಕೆಟ್ ಅಲ್ಪ ಒಂಜಿ ಜ್ಯೂಸ್ ಬರ್ನ ಒಂಜಿ ಬತ್ತನು ಎಂಕಿತ್ತೆ ಬಡ ವಿಜಿ ಮೇಗ ದಾದಾನ ಒಂಜಿ ದೆತ್ತು ಕೊರಡಿತ್ತೆ ಅಂಚ ಹಾಂಡು ಸೋನು ಪೋಯದ ಬೇ ಅಮಸರ ಹೊಟ್ಟಂದಿಲ್ಲ ಪೊಯ್ ಪಣ್ಣದು ಹಾಂಡು ಹಾಂಡು ಇಲ್ಲ ಬತ್ತೆ ಮೌನ ತುಲಿಗೆ ಓ
ತೋಜುನೇಜಿ ದನೆಟ್ಟುಂಡು ಕಿ ತಾದ ಅವಸ್ಥೆ ಮಾರೆ ನಾವು ಇಡೀ ಒಂದು ಕುಡ್ಲದ ದುಂಬು ಕರಂಚದು ನಾಯಿದ ತೀತಲ ತಾಕೊಂಡು ಅಬ್ಬೋ ಸೈ ಸೇರೆ ತೀರು ಜಪ್ಪ ದುಂಬು ದೇವರ ಹೆಂಚಿನ ಮೇಲೆ ಸಿಕ್ಕಿಕೊಂಡು ಇಂತ ಒಂದು ಚಪ್ಪಲ್ ಗೊತ್ತಲ್ಲ ಚಪ್ಪಲ್ ಅನ್ಸಿಲ್ಲ ಒಂದು ನಿಮಿಷ ಸೆಕೆ ಕುಟ್ಕೊಂಡ ಅಪ್ಪ ದೇವರೇ ಎಂತು ಎಂಕ್ಲೊಂಜಿ ಇಲ್ಲ ಗೊಂಜಿ ಆಗಮನಾಂಡು ಬ್ಯಾಲ್ಪಾಡು ಇಲ್ಲ ಗೊಂಜಿ ಆಗಮನಾಂಡು ಬಾಲೆ ಜ್ಯೂಸ್ ಕನ ಅಪ್ಪ ದೇವರೇ ಯಾನ್ ಮಾತು ಹೂಲೆ ಜಕ್ಕ ಊರಿಯೇ ಸಪ್ಪ ಇಪ್ಪೋ ಇಂಚಿನ ಮೇನ ಮೋನಿ ಪುರ ಕರಂಚದು ಬೋತುನ್ ಬೇ ಕಪ್ಪ ಕಪ್ಪ ಅದು ಇಪ್ಪೋ ಕಪ್ಪ ಕಪ್ಪ ಆತು ಇನ್ನು ಎಂಜಿ ಅಮ್ಮನ ಪುರ ತೂದು ಬ್ಯಾಂಗ್ಳೂರ್ದ ಅಮ್ಮನ ಪುರ ಬಾರಿ ಖುಷಿ ಅಂಡು ಅದಾದ ಗೊತ್ತ ನಾನು ದುಬೈದ ಒಂಜಿ ಕ್ಲಾರಿಫಿಕೇಶನ್ ಪನ್ಪೆ ದುಬೈ ಪೋಪು ನನಗೆ ಪ್ಲ್ಯಾನ್ ಹಿಡಿತು ಗೊತ್ತಲ್ಲ ಸಡನ್ ಐಡ್ದಕ್ಕ ಬಕ್ಕ ವಿಷಯದಾದಂದು ಪನ್ನಗ ಎಲ್ಲಿಯ ಮಗಕ್ಕೂ ಎಲ್ಲ 20 ತಾರೀಕು ಕಾಲೇಜ್ ಸ್ಟಾರ್ಟ್ ರಡ್ಡ ಜೋಕಲ್ಲ ಪೋಲೆಂದು ಪಂಡಿರು ಅಂತೆ ಒಂದು ಅದು ಬಲೆ ಒಂಜಿ ತಿರ್ಗಿಲ ಕಾಪುಣತ ಒಂಜಿ ಬ್ಲಾಗ್ ಲೆಡ್ಡೆ ಆಪುಣತ ಸೀನಿಯರ್ ಪುರ ಅಂದು ಆತನಗ ಬಕ್ಕ ಮೇರು ಹೆನ್ನ ಬ್ಯಾಂಗ್ಳೂರ್ದಮ್ಮ ಆರು ಏನು ಪಂದಿತ್ತೆ ನಿಕ್ಲಿಗೆ ಎಂಡ ಆಲ್ರೆಡಿ ಮೂಜಿ ಇಲ್ಲಿ ದೆತ್ತೊಂದಿರು ಒಂಜಿ ಸೈಟ್ ದೆತ್ತೊಂದಿನ ಕನ್ಸ್ಟ್ರಕ್ಷನ್ ಅವನುಂಡು ಆಯ್ತಾ ಮೇನ್ ಉಸ್ತುವಾರಿ ಸಚಿವೆ ಏನಾನೆ ಇಲ್ದೇರು ಇನ್ಚಾರ್ಜ್ ಎಂಕೆ ಕೊಡ್ತೇರು ತುಯ್ಯರೆ ಅಂಚ ಸೈಟ್ ಅವು ಐತೆ ಅವನುಂಡು ಕನ್ಸ್ಟ್ರಕ್ಷನ್ ಅವನುಂಡು ಅಂಚ ಅವು ಬಕ್ಕ ಸ್ಟೆಪ್ ಬೈ ಸ್ಟೆಪ್ ಕಾಸು ಕೊರ್ರೆ ಬರೋದು ಉಪ್ಪಿರಾರು ಇಡೇದು ಅಂಚ ಬಕ್ಕ ಇನ್ನು ಕಾಸು ಕೊರ್ರೆ ಬರ್ತದೆ ಇತ್ತೇರು ಅಂಚ ಬಕ್ಕಾರು ದುಬೈ ಪೋಪಿನ ಪಣ್ಪಿನ ಒಂಜಿ ಟೈಟಲ್ ತೂದಾರ ಇಮ್ಮಿಡಿಯೇಟ್ ಕಾಲ್ ಬೈದಿನಾರು ನಾ ದುಬೈಗೆ ಹೋಗ್ತಾ ಇದ್ದೆ ಪಣ್ಣದು ಕೋಚಿಂದ ಪಂಡಿರು ಬಕ್ಕದಾದ ಪಂಡ ಒಂಜರ್ನ ಬೇಲೆ ತೂ ಅಂದ್ರೆ ಏರ್ಲ ಒಪ್ಪು ಜರ್ನೆಟೆ ರಡ್ಡನೆ ಪಂಡ ಜೋಕುಲ ಐತೆ ಏತು ಪಂಡಲ ಎನ್ನ ಕಂಡನಿ ಏತು ಮಂತ್ ಪಾಡಿರು ಬಕ್ಕ ಜೋಕ್ಲೆ ಒಂಜಿ ಅಪ್ಪೆನ ಒಂಜಿ ಒಂದು ಇಪ್ಪುಣತ ಬಕ್ಕ ಯಾನ ಈತು ವರ್ಷೋಡು ಯಾನ ಜೋಕ್ಲೆನ್ ಬುಡ್ತು ಕುಲ್ದು ಜಾನು ಏತು ಪಂಡಲ ಏನ್ ಬಕ್ಕ ನಿಕಳ ಪಂದೆತ್ತೆ ಯಾನು ಬೋಯರ ಮನಸ್ಸು ಬರ್ಪುಣ ಇಜ್ಜ ಪಣ್ಣದು ದೇಪಣ ಜೋಕುಲ ಆತ ಅಟ್ಯಾಚ್ಮೆಂಟ್ ಎಂಕ್ ಮುಂಚ ಆರು ಪಂಡಿರು ಪೋಪು ನಾಡಲ ಅರ್ನ ಜುಲೈಡ್ ಇಲ್ಲಿ ಫಿನಿಶಿಂಗ್ ಆಪುಂಡು ಬಕ್ಕಾರು ಏನ ಬ್ಯಾಂಗ್ಳೂರ್ ಅಮ್ಮ ಮೂಲೆ ಊರುಡೆ ಸೆಟ್ಲ್ ಆಪೇರು ಅಂಚ ಬಕ್ಕೊಂಜಿ ಖುಷಿ ಎಂಕ್ ಆರು ಮೂಲೆ ನನ್ನ ತುಯ್ಯರ ತಿಕ್ಕುಣತ ಮುಲ್ಪನೆ ಕುಡ್ಲಾಡೆ ಸೆಟ್ಲ್ ಆಪೇರಾರು ಅಂಚ ಬಕ್ಕ ಜುಲೈಡ್ ಬಕ್ಕ ಬೋಡಿತು ನನ್ನ ಪೋಲ ಅವಲ ಜೋಕ್ಲೆನ ಹಸ್ಬೆಂಡ್ ಒಟ್ಟಿಗೆ ಲೆತ್ತೊಂದು ಪೋದು ತಿರ್ಗದ ಬಲ್ಲೆಂದು ಪಂಡೇರು ಅಂಚ ಆರು ಪನ್ನ ಕರೆಕ್ಟ್ ಸೊ ಎನ್ನೊಂಜಿ ದುಬೈ ಪೋಪುನ ಕಾರ್ಯಕ್ರಮ ಪೋಸ್ಟ್ಪೋನ್ ಆತುಂಡು ನನ್ನ ಏನು ಪೋಪು ನಾಡಲ್ಲ ದುಬೈಗೆ ನಾನು ಉರ್ತಿ ಪೋಪು ಜನ ಫ್ಯಾಮಿಲಿ ಸಮೇತ ಒಂಜಿ ವೆಕೇಶನ್ಗೆ ವಿಸಿಟಿಂಗ್ ವಿಸಿಟ್ ಪೋದು ಬರ್ಪ ಅಂಚ ಸೊ ದುಬೈದ ಪನ್ನಿ ಪೆಟ್ಟಿಗೆ ಕೊಂಜಿ ಎತ್ತು ಕಾಲ್ ದೇವ್ರೆ 25 ಕಾಲ್ ಬೈದು ನಾನು ಎತ್ತು ಜನತ ಹೆಂಗೆ ಕಾಲ್ ಮನ್ಪಂದಿ ನಕ್ಲ ಮಂತದೇರು ಎನ್ನ ಕ್ಲಾಸ್ಮೇಟ್ ನಕ್ಲ ಕಾಲ್ ಮಂತದೇರು ಪಂಡ ಅಕ್ಲೇನ ಚಾನಲ್ ತೂಂದುಲ್ಲೇರು ಅಂಚೆ ಎತ್ತೋ ಜನತ ಕಾಲ್ ಬರಂದಿ ನಕ್ಲ ಬೈದಿನ ಹೆಂಕ್ ಅಂಚ ಸೊ ಯಾನು ಅವು ನನ್ನ ಯಾನು ಪೋಪು ನಾಡಲ್ಲ ದುಬೈ ಪೋಪು ನಾಡಲ್ಲ ಜೋಕ್ಲೆನಲ್ಲಿ ಎತ್ತೊಂದು ಕೊನಪೆ ಮಕ್ಳಿಗೆ ಒಂಜಿ ರಜೆ ಟುಪ್ಪುನಾಗ ಒಂಜಿ ಮಿಟ್ಲುಡು ಒಂಜಿ ರಜೆ ಉಪ್ಪುನತ ಅಪ್ಪಗೆ ಅನ್ನ ಎತ್ತೊಂದು ಕೊನಪೆ ಪಂಡದು ಹಸ್ಬೆಂಡ್ ಅನ್ನಲ್ಲ ಎತ್ತೊಂದು ಕೊನಪೆ ಅಂಚೆ ಫ್ಯಾಮಿಲಿ ಸಮೇತ ನನ್ನ ದಿಬ್ಬನ ಪೋಪಿನಿ ಇತನೆಟ ನಾನು ಒರ್ತಿ ಪೋಪಿನ ಪ್ಲ್ಯಾನ್ ಹಿಡಿತೀನಿ ಮರಣಿ ಪೋಸ್ಟ್ಪೋನ್ ಮಂತೇನು ಮಕ್ಳೆಲ್ಲ ಫ್ಯಾಮಿಲಿನ ಕೊನಪೆ ಅಪ್ಪಗೆ ಎಂಕ್ಲು ಒಂಜಿ ನೆಮ್ಮದಿ ಆಯ್ತು ಅವ್ಲು ಪೋಂಡಲ್ಲ ಎಂಕೊಂತೆ ಖುಷಿಟ್ಟು ಎನ್ನ ಫ್ಯಾಮಿಲಿಲ್ಲ ಒಟ್ಟಿಗೆ ಒಂದು ಆಪುಣತ ಸೊ ಏನು ಫ್ಯಾಮಿಲಿನ ಲೆತ್ತೊಂದು ಕೊನಪೆ ಅವು ಪೋಸ್ಟ್ಪೋನ್ ಅಂಡು ಮೆರ್ನ ಬ್ಯಾಂಗ್ಳೂರ್ ಅಮ್ಮನ ಜುಲೈಡ್ ಇಲ್ಲೋಕೆಲ್ಲ ಆಪುಂಡು ಮುಲ್ಪ ಕುಡ್ಲದ ಸೊ ಎಂಕ ಆರು ಎನ್ನ ಮಿತ್ತು ಜವಾಬ್ದಾರಿ ಕೊರಿಬೇಕು ಎಂಕ ಮಗಲನೇ ಸ್ಥಾನ ಕೊಡ್ತೀರಿ ಬಕ್ಕ ಆರ್ನ ಇಡೀ ಆ ಇಲ್ಲದ ಒಂದು ಎಂಕೆ ಕೊಡ್ತೀರಿ ಸೊ ಯಾನು ಅವೇನು ತೂನೋಡು ಆಪುಣತ ಎನ್ನಲ್ಲ ಜವಾಬ್ದಾರಿ ಅಂಚ ಸೊ ಎನ್ನ ಒಂಜಿ ದುಬೈದ ಪ್ರೋಗ್ರಾಮ್ ಪೋಸ್ಟ್ಪೋನ್ ಆಡು ನನ್ನ ತೂಡು ಏಪ ಪೋಯರ್ ಎಂಕ್ಲಿಗೆ ಜೋಕ್ಲೆಗ್ಲ ರಜೆ ದಿಕ್ಕೊಡದ ಕಾಲೇಜಿಗೆ ಪಣ್ಣ ಲಾಂಗ್ ರಜೆ ಕೊರ್ಪುಜಿರುವ ಆ ಕಾಲೇಜ್ ಇಡ್ಲ ಅಂಚೆ ತೂಕ ತೂದು ಬಕ್ಕ ಎನ್ನ ಡಿಸೈಡ್ ಮನ್ಪೆ ಅಂತೂ ಇಂತೂ ಎನ್ನ ದುಬೈದ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಪೋಸ್ಟ್ಪೋನ್ ಆಂಡು ಅಂಚ ಬಕ್ಕ ಮ್ಯಾನಿಫೆಸ್ಟೇಷನ್ ಯಾನ್ ನೆಕ್ಸ್ಟ್ ದ ಒಂಜಿ ವ್ಲಾಗ್ ಪನ್ಪೇನು ಬಕ್ಕ ಯಾನು ಒಂದೇಟ್ ರಿಯಲ್ ಎಸ್ಟೇಟ್ ದೇಟೆ ಬಿಸಿ ಇಲ್ಲೇನು ಅಂಚ LIC ದೇಟ್ಲ ಬಿಸಿ ಇಲ್ಲೆ ಅಂಚೆನೆ ಬಕ್ಕ ತುಲೆ ಏರೆಗೆ ಪೂರ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಬೋರ್ಡ್ ತುಲೆ ಅಕ್ಲು ಒಂಜಿ ಎಂಕೊಂಜಿ ತುಲೆ ಡಿಸ್ಪ್ಲೇಡ್ ಒಂಜಿ ಇನ್ಸ್ಟಾಗ್ರಾಮ್ ID ಪಾಡ್ದೆ ಅಲ್ಪ ಬತ್ತದ ಒಂಜಿ ಎಂಕ್ DM ಅನ್ಪುಲೆ ಬಕ್ಕ ಮ್ಯಾನಿಫೆಸ್ಟೇಷನ್ ದಲ್ಲ ಅಂಚೆನೆ ನೆಕ್ಸ್ಟ್ ವೀಕ್ ಇತ್ತೆ ಇನಿ ಗುರುವಾರದ ಐತರದ ನೀ ಬರ್ರಲೇ ಅವು ಎನ್ನ ಬ್ಲಾಗ್ ಪುಡ್ಸದಿತ್ತು ನಾಡ ಇಜಿನಾಡ ಮಂಡೇ ಟ್ಯೂಸ್ಡೇ ಬರ್ರಲೇ ಅವು ಅಪ್ಪಗೆ ನಾನು ಖಂಡಿತವಾಗ್ಲ ನಿಕ್ಲಿಗೆ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಬಂದು ಕೊರ್ಪೆ ಬಕ್ಕೊಂಜಿ ಮುರಣೆ ನನಗೆ ಕಮೆಂಟ್ಸ್ ಇಡ್ತು ಏನು ಡಿವೈನ್ ಲಾಸ್ಟ್ ಟೈಮ್ ನಾನು ಫುಲ್ಲು ಸ್ವಿಚ್ ವರ್ಡ್ ಎಲ್ಲ ಸ್ವಿಚ್ ಕೋಡ್ಲ ಕೊಡ್ತಿತ್ತೇನು ಐಟೊಂಜಿ ಎಂಕೆ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸ್ ಬರ್ತದೆ ಮುರಣಿ
ಯಾನೊಂಜಿ ಡಿವೈನ್ ಪನ್ಪಿನ ಒಂಜಿ ಸ್ವಿಚ್ ಬೋರ್ಡ್ ಕೊರ್ದಿತ್ತೆ ಆ ಒಂಜಿ ಸ್ವಿಚ್ ಬೋರ್ಡ್ಗೆ ಒಂಜಿ ಏನೊಂಜಿ ಸಬ್ಸ್ಕ್ರೈಬರ್ಗ್ ಅದ್ನ ಇಂಚಿ ನಾನು ಒಂಜಿ ದಕ್ಕದು ಬೋದಿತ್ತನ್ಗೆ ಪೆನ್ ಡ್ರೈವ್ ಅದನ್ನ ಅವು ಡಿವೈನ್ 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 ಎಂದು ಚಾಂಟ್ ಮಂತದ್ದು ತಿಕ್ಕದನ್ಗೆ ಬಕ್ಕೊಂಜಿ ನೋಸ್ ರಿಂಗ್ ಎಲ್ಲ ದಕ್ಕದು ಬೋದಿತ್ತನ್ಗೆ ಅವನ ಡಿವೈನ್ ಚಾಂಟ್ ಮಂತ ತಿಕ್ಕನ್ಗೆ ತೂಯರ ತನಿಕ್ಲು ಐತ ಮ್ಯಾನಿಫೆಸ್ಟೇಷನ್ ದ ಬಗ್ಗೆ ಆತ್ ಫೋಕಸ್ ಆದಿತ್ತು ನಾನು ಆತ್ ಪಾಸಿಟಿವ್ ಥಾಟ್ಸ್ ಇತ್ತು ನನ್ನ ಖಂಡಿತವಾದ್ಲ ನಿಖಲ ಒಂಜಿ ವಿಶ್ ಉಂಡತ ಅವು ಫುಲ್ಫಿಲ್ ಆಪುಂಡು ಸೊ ಮ್ಯಾನಿಫೆಸ್ಟೇಷನ್ ದ ಮೇನ್ ಉಂದುವೆ ಅವು ಲಾ ಆಫ್ ಅಟ್ರಾಕ್ಷನ್ ದ ಮೇನ್ ಉಂದುವೆ ಅವು ದಾದಂದು ಪನಗ ಪಾಸಿಟಿವ್ ಆದ ಥಿಂಕ್ ಮಂತ ನನ್ನ ಪಾಸಿಟಿವ್ ಆದಂದು ಆಪುಂಡು ನಿಕ್ಲಿಗ ಆ ಒಂದೇ ಪೋಪುಂಡು ಹಕೀಕತ್ಗೆ ರಿಯಾಲಿಟಿಗೂ ಹಾಕೊಂಡು ಬಕ್ಕೊಂಜಿ ಏರ ಪಂಡರು 111 311 ಪಂಡ ದಾದ ಪಂಡದು ಐ ಕ್ಯಾನ್ ಪಂಡೆ ಅನ್ನ ದುಂಬುದ ಪ್ರೀವಿಯಸ್ ಮ್ಯಾನಿಫೆಸ್ಟೇಷನ್ ವಿಡಿಯೋ ತಗೊಂಡು ಬಲ್ಲೆಂದು ಆಕ್ಚುಲಿ ದಾದ ಗೊತ್ತು 111 311 ಅವು ಪೂರ ಯುವರ್ ಆನ್ ಎ ರೈಟ್ ಪಾತ್ ಏಂಜಲ್ಸ್ ನಕಲು ನಿಕ್ಲ ಸರೌಂಡಿಂಗ್ ಉಲ್ಲೇರು ಏಂಜಲ್ಸ್ ನಕಲು ನಿಕ್ಲಿಗ ಪ್ರೊಟೆಕ್ಟ್ ಮಂತೊಂದು ಉಲ್ಲೇರು ಗೈಡೆನ್ಸ್ ಕೊರೊಂದುಲ್ಲೇರು ಅಂದರ್ಥ ಓಕೆ ಸೊ ನೆತ್ತ ಬಗ್ಗೆ ಕೂಡ ಕುಡಲಾತ್ ತೆರಿಯೋಡಾಂಡ ಯಾನು ನೆಕ್ಸ್ಟ್ ದ ವ್ಲಾಗ್ ಪನ್ಪೇನ್ ಸೊ ಓಕೆ ಇಡೆಗೆ ವಿಡಿಯೋ ಎಂಡ್ ಮನ್ಪೇನ್ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮದ ಪುಚಿ ಅಂಚೆನೆ ಮಾತ ನನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದರ್ತಲಿ ಅಕ್ಲಿ ಮಾತೆರಗ್ಲೆ ನಾವು ಉಡಲ್ ದಿಂಜಿ ಸೋಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.